ಬಳ್ಳಿದ ಕಜಿಪು ಬಾರ್ ಸೋಕಾತುಂಡಿ. ಹೇ? ಬೇರೆ ಅಂಚೆ ತೂನು ಕನ್ನಡ ವಾಣಿಲಕ. ಅತ್ತಮೆ ನಿಂಡೊಂಜಿ ವಿಷಯ ಬಣ್ಣಿಯರ್ ಇತ್ತುಂಡು. ಎಂಜಿನೇ? ಪಂಡ ಈ ನೆರ್ಪ. ಓ ಬತ್ತನಲ್ಲಿ ಇರೊಂಜಿ ಡೈಲಾಗ್ ಒಂದು ಆತ. ಆ ಡೈಲಾಗ್ ಬರತಿನಾಗ ಪಾಡೋಡು. ನಮಗೆ ಮುಕ್ಕಾಲಿ ಬರೋ ಎಂಜಿನ ವಿಷಯ ಬಲ್ಲಿ. ಕೋಡೆ ಈ ಅರ್ಧ ಕಿಲೋ ಟೊಮೆಟೊ ಗಣ ಇದ್ದತ್ತ. ಅಂದು ಕೋಡೆ ಆನೆ ಹಂತ ಕೊರ್ನ ಟೊಮೆಟೊ. ಅವು ಟೊಮೆಟೊನ ಎಲ್ಲಿ ತಿಂತುನು ಬೇ? ಎಲ್ಲಿ ತಿಂతుರ? ಆತು ಮಂಗಡ ಕಂತಿನ ಟೊಮೆಟೊ ಮಾರೆ, ಟೊಮೆಟೊದ ರೇಟ್ ಉಂಡುದಲ್ಲ ಪೋಪೆ ಅಂದು ಇಟ್ಟೇರಿ ಎಲ್ಲಿ ತಿಂతుರು ಅಂದು ಮನ್ಬಿನ ಏತ್ ರೇಟ್ ಉಂಡು ಗೊತ್ತುಂಡ ಟೊಮೆಟೊ? ದಾದ ಅಂತಾರೆ ಪಕ್ಕ. ಎಲ್ಲಿನ ಕೇರ್ತೆ. ಎಲ್ಲಿನ ಕೇರಿಯಾರ? ಹಾ. ಅಂದು ಎಲ್ಲಿನ ಕೇರ್ನಲ್ಲ ಟೊಮೆಟೊ ಆತು ಕಾಸು ಕೊಡ್ತು ಕಂತಿನ ಎಂಕ ಮೂಲ ಲಾಸ್ ಆಯ್ತಾ? ಆತು ಸುಲಭಡು ಲಾಸ್ ಆಯರ ಬುಡುವೆ. ದಾದ ಅಂತಾರೆ? ಟೊಮೆಟೊನಂತೂ ಎಲ್ಲಿ ತಿಂತುನತ ಎಲ್ಲಿನೇ ಕಚ್ಬಂತು. ಉಂಡು. ಅಲ್ಲ ಅವಳು.